ನ್ಯೂ ಬ್ಲಾಗ್ ಇಂಗ್ಲಿತ್ತೆ ಪುತ್ತಿಗೆ ಬ್ರಹ್ಮಕಲಶೋತ್ಸವ ಶುರುವಾತು ಮುರಣಿ ಶುಕ್ರವಾರ ಅಂಚ ಇಂಗ್ಲೇನಿ ಪಿದಾರ್ದ ಸೋಮವಾರೇನಿ ಬೇಗ ಪೋದು ಬರ್ಕ ಎನ್ಮ ರಾಂಡ ಅನ್ನದ ಎನ್ಮ ಕಾಲಾಂಡ್ ಅಂಚ ಈಗ ಪಿದಾರ್ದ ಬಲೆ ಪೊಯ್ ಲೇಟ್ ಆಂಡ್ ಬೊಕ್ಕ ಬಣ್ಣಗ ಲೇಟ್ ಆಪ್ ನಿಚಿಂದ ಇಡಬಲ್ಲಿ ತುಲೆ ಗೈಸ್ ಅಲ್ಪೊಳ್ಳಿದ್ದಾರೆ ಕ್ಯಾಮರಾ ಒರೆಸಿ ಅಷ್ಟಕ್ಕೆ ತಿಲೆಗೆ ಇಷ್ಟ ನಮಗೆಂತಲೇ ಮಗನೇ ಹಾಯ್ ಮಂಪ್ಲಿ ಮಗನೇ ಹೇಗೆ ನಾಚಿಗೆ ಹಾಕ್ಬಿಡಿಯಾ ಏನ ಬಾಬಾಗು ದಾತಂದು ವಿಡಿಯೋ ఒక దాతి മാറി Eso katnu mare lain tuli ulu ini ulai perunda lain toda ಅಲ್ಲಿ ಬೃಹತ್ ಗಾತ್ರದ ಅಲ್ಲಿಂದ ಒಳ ಪ್ರವೇಶ ಮಾಡುವುದರಲ್ಲಿ ಕಾಷ್ಟಶಿಲ್ಪಗಳಿರಬಹುದು, ದೇವರದ ಸುಂದರ ಮೂರ್ತಿಗಳ ಕಲ್ಲಡ್ಕದ ವಿಠಲ್ ನಾಯ್ಕ ಬತ್ತಿತ್ತೀರಿ ಎಂಕ್ಲು ಪೋನಾಗ ಚೂರು ವೀಡಿಯೋ ದೆತ್ತಿನ ದೂರಾಡ್ ದಾತಿ ಮೂಲು ಪ್ರೋಗ್ರಾಮ್ ಒಂದಿತ್ತಂಡು ಯಾನು ವೀಡಿಯೋ ದೆತ್ತಿನೆ ನೆತ್ತ ಸಾಂಗ್ ಯಾನು ಪಾಡುಜಿ ದಯ ಪಂಡ ಕಾಪಿರೈಟ್ ಬರ್ಪುಂಡು ಅಂಚ ಚೂರು ಪಾಡುವೆ ಸಾಂಗ್ ಆತೆ ಬೊಕ್ಕ ಕಾಪಿರೈಟ್ ಬತ್ತನ ಎಂಕ್ಲೆಗ್ ಪ್ರಾಬ್ಲಮ್ ಆಪುಂಡು ಅಂಚ ಗುಜ್ಜೆ ಗೈಸ್ ಗುಜ್ಜೆ ತುಂಡು ಕುಂಬುಡ ಕೆಂಬುಡೆ ಗೈಸ್ ಪಾತ್ರಲ್ಲ ಬರ್ಪುಂಡ ಪಾತ್ರಲ್ಲ ಕೊರ್ಪೇರ ಕನ್ನಡ ಐಡಿಯಾಗೆ
ಟಾಪ್ಸ್ ಉಂಡು ಗೈಸ್, ಮೊಬೈಲ್ ಕವರ್ ಉಂಡು ಬಿಡ, ಫುಲ್ ಗೇಮ್ಸ್ ಉಂಡು ಗೈಸ್. ಆಯ್ತು ಬರ್ತೀನಿ ಆಡ್ತಾನೆ 5 ರೂಪಾಯಿ ಕೊಟ್ಟರೆ ಲಾಗಿನೇ ಅವಳ ಬಿರರಿ ಲಾಗ್ನಾಗ ಬೂರ್ ಐ ಬೂರಿ ಬರೀ ಅನ್ನೇ ಕೇಳಿದೆ. ತುಯ್ಯರತೆ ಗೈಸ್ ಪುತ್ಯದ ಬ್ರಹ್ಮಕಲಶೋತ್ಸವ ಬೊಕ್ಕ ಇಂಚ ತಿರ್ಗೆರೆಲ್ಲ ಪುರಿತ್ತಿರು ಒಂತೆಂತೆದೆತ್ತೆ ವೀಡಿಯೋಸ್ ಪೂರ ಫುಲ್ ದೆಪ್ಪೆರ ಆಯ್ತು ಬೇರಿ ಬುಳ್ ತೊಂದಿತ್ತೆ ಬೊಕ್ಕ ಬೋಲು ಗಾಡಿ ಉಂತಿದ್ರು ಏತುಂಡು ಅನ್ಕ್ಲೆ ತೋಚ್ಪಾಬೆ ಅಂಕ್ಲೆ ತುಳೆ ಗೈಸ್ ಏತ್ ಗಾಡಿಲು ನೆಟ್ಟು ತೋಜೊಂದಿಜ್ಜಿ ಬಟ್ ಸುಮಾರುಂಡು ಅಂಚ ಗೈಸ್ ಯಾಣ್ಣನ ಈ ವ್ಲಾಗ್ ಇಡೆಗೆ ಎಂಡ್ ಮಾಡ್ಕೊಡೋದಿಲ್ಲ ಇಲ್ಲಡೆ ಪೋಯಿ ನಡ್ದುಕೊಂಡು ನೆನಪೆ ಇಲ್ಲ ಬರ್ತೀಯ ಎಲ್ಲ ಬರ್ಪೇಗಿ ವೀಡಿಯೋಡು ಅಂಚ ಡ್ರೆಸ್ ಪೂರ ಚೇಂಜ್ ಮಾಡ್ತೀನಿ ಬುಕ್ಕ ಜಪ್ಪು ಗಂದೆ ಹಾಪಡು ವೀಡಿಯೋ ಎಲ್ಲೇ ಮನ್ಪುಗಂದು ಬುಕ್ಕ ಎಲ್ಲೇ ಟೈಮ್ ಎತ್ಕು ಅಂಚ ಈ ವ್ಲಾಗ್ನ ಇಡೆಗೆ ಎಂಡ್ ಮಾಡ್ಕೊಡು ಅಂದಿಲ್ಲ. ಓಕೆ ಬಾಯ್, ಗುಡ್ ನೈಟ್.